ವೆಲ್ಕಮ್ ಟು ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್. ಎಂಕುಲಿತ್ತೆ ರೆಡಿ ಆದ ಓಲ್ ಪಿದಾಡೊಂದು ಪೋಂದುಲ್ಲ ಬಂದಾಗ ಕೆಮ್ಮಣ್ಣು ನಿಟ್ಟೆ ಕೆಮ್ಮಣ್ಣು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ವರ್ಷಲ ಪೋಪ ದಾಯಿ ಪನ್ನಗ ಅಲ್ತ ಜಾತ್ರೆದ ರಥ ಉಪ್ಪುನ ಆನಿದ ದಿನ ಎನ್ನ ಮಗಿ ಕೊಟ್ಟ ದಿನ ಅಂಚ ಬೊಕ ಎಂಕಲ್ಲೆ ಗಾಯನ ಲೆಕ್ಕೊಡೊಂಜಿ ಸೇವೆ ಕೊರ್ರಂಡು ಐಕತ್ರ ಎಂಕುಲು ವರ್ಷಲ ಪೋಪ ಅಂಚೆ ಈ ಸಲ ಪೋಪಿನಂಜಿ ಪಿರಾಂಡ್ ಮೊರಣಿ ಪೋಡ್ ಬಂದಿತ್ತ ಅಂಚ ಇನಿ ರಥ ಇನಿ ಪೋಂದುಲ್ಲ ಟೈಮ್ 2:45 ಬತ್ತದ ಪಿದಾಡ್ದು ಪೂರ ಪೋನಾಗ ಎಂಕುಲ ಅವಳು ಪೋಡ್ ಬರ್ಪ ತೂಕ ಅವಳ ಅಂಚ ಪೋರೆಗೆ ಎಂಕುಲು ಗಾಡಿಡ್ ಪೋಂದುಲ್ಲ ಏಪಲ ಅಂಚ ಬೈಕ್ಡ್ ಪೋಂದಿತ್ತ ಪೋನಾಗ ಲೇಟ್ ಲಾಂಡ್ ಅಂಚ ಬೊಕ ಪಿಲಿಪುರ ಏನಲ್ಲ ಇತ್ತನ ಪೋಡಿಗೆ ಆಪುಂಡು ಐಕತ್ರದ ನಮ್ಮ ಬೇಲೆದ ಗಾಡಿಡೆ ಪೋಂದುಲ್ಲ ಗಾಡಿಡ್ ಪೋಂದುಲ್ಲ ಬ್ಯಾಗ್ ಸಾಲಿಗೆ ಬರ್ತಂದಲ್ಲ ಅಮ್ಮನ ಬ್ಯಾಗ್ ಅಂಚನೆ ದೇವಸ್ಥಾನದಲ್ಲಿ ಹೆಚ್ಚು ದೂರ ಎಂಕುಲೆ ಗಾಡಿ ಪೋಪುಂಡು 10 ನಿಮಿಷ ಪೋಲಿ ಅಂಚ ಗಾಡಿ ಮಿತ್ತ ದಿವರ ಇತ್ತಡು ಅಲ್ತರದ ಬೊಕ ನಡತೊಂದು ಬರ ಸುಮಾರು ಇತ್ತಡು ಮೊಲ್ಲು ಫುಲ್ ಗಾಡಿ ಪೂರ ತಿರ್ತಡು ಉಂತದಿತ್ತರು ಅಂಚ ಅದು ಮಿತ್ತಡೆ ಎಂಕಲ್ನ ಗಾಡಿ ಉಂತಾಯರು ಮಕ್ಕ ಅಲ್ತರದ ಎಂಕುಲು ನಡತೊಂದು ಪೋಯ ಇತ್ತೆ ಎಂಕುಲು ದೇವಸ್ಥಾನದ ಒಲೆ ಪೋಂದುಲ್ಲ ಅಂಚನೆ ಮೂಲು ತೂಲೆ ಏತ್ ಶೋಕು ಲೈಟಿಂಗ್ ಮಲ್ದೆರ್ ಲೈಟಿಂಗ್ ಎಂದ್ ತೂವರೆ ಮಸ್ತ್ ಖುಷಿ ಆಪುಂಡು ಆತ್ ಶೋಕು ಲೈಟಿಂಗ್ ಮಲ್ದೆರ್ ಅಂಚನೆ ಇನಿ ಜನಲ ಮಸ್ತ್ ಇತ್ತೆರ್ ಒಂಜಿ ರಥಕ್ ಈತ್ ಜನ ಉಲ್ಲೆರ್ ದಾಯೆ ಪನ್ನಗ ದೇವಸ್ಥಾನ ಕೆಮ್ಮಣ್ಣು ದೇವಸ್ಥಾನ ರೋಡ್ ಸೈಡ್ ಲಕ್ ಮಸ್ತ್ ಉಲೈ ಬೋರ್ಡ್ ಅಂಚ ಜನಲ ಮಸ್ತ್ ಬೈದೆರ್ ಅಂಚ ಎಂಕುಲು ರಥ ತಾನಿ ಬಾರಿ ತಿಕ್ಕುದು ಜೊಂದೆ ಫಸ್ಟ್ ಟೈಮ್ ಅಂಚ ಉಲೈ ಪೋದು ಕೈ ಮುಗಿದ ಅಂಚನೆ ಇಕ್ಕಿದೆ ಸುತ್ತಪಾಡಲೆಲ್ಲ ಮುಲ್ತುಲೆ ಮುಲ್ಲು ದೇವಿಯರ್ನಗಲ್ಲ ಒಂಜೊಂಜಿ ರೀತಿದ ಒಂಜಿ ಪೂರ ಫೋಟೋ ಪೂರ ಪಾಡ್ದೆರ್ ಐಕ್ ಏತ್ ಶ್ಲೋಕ ಭಜನೆ ಪೂರ ನೆಟ್ ಬರೆತ್ ದೀತೆರ್ ಕೆಮ್ಮಣ್ಣು ದುರ್ಗಾ ಪರಮೇಶ್ವರಿ ಕೆಮ್ಮಣ್ಣು ನಿಟ್ಟೆಂದು ಬರೆದಿರಲಿ ದಾನಿಗೇನಿ ಎಂಕುಲೆಂತು ಓವು ದೇವಸ್ಥಾನ ಪೋನಲ ಲೇಟ್ ಆಪುಂಡು ಬಂದೆನ್ನು ಆಂಡ ಪೋಪಿನ ಟೈಮ್ ಎಂತು ಕರೆಕ್ಟ್ ಆದಿಪ್ಪುಂಡು ಎಂಕುಲು ಪೋದು ಉಂತನಗನೆ ಅವಳು ರಥ ಸ್ಟಾರ್ಟ್ ಆಂಡ್ ರಥ ಅತ್ತಗನೆ ಪಿದಾಡ್ನಿ ಅಂಚೆ ರಥೋತ್ಸವ ಒಂಜಿ ತೂವರೆ ತಿಕ್ಕಿನ ಒಂಜಿ ಭಾಗ್ಯ ಅಂದ್ ಪನೊಲಿ ಕೆಮ್ಮಣ್ಣುದ ರಥ ಯಾನೆಂತ ಸುರು ತುಯಿನಿ ಬಾಲೆದ ಒಂಜಿ ಸೇವೆ ಅತ್ತಡ ಎಂಕುಲು ಈ ದೇವಸ್ಥಾನಗ್ ಬರ್ರೆಗೆ ಬೈದೆಯ ಬಾಲೆ ರಥೋತ್ಸವ ದಾನಿ ಬುಟ್ಟದಿನಿ 15 ತಾರೀಕುಗ್ ಅಂಚ ಇತ್ತೆ ರಥೋತ್ಸವ 14 ಕಾಂಡ್ ಅವು ಏತೋ ವರ್ಷಗೊರ 15ಗೆ ಬರ್ಪುನ್ಗೆ ಅಂಚ ಈ ಸಲ ಒಂಜಿ 2 ವರ್ಷ 14ಗೆ ಬೈದುಂಡು
ಅಕ್ಕಪಡ ಮಂಚು ಬಾತೋನು ದೀಪದ ಆಹುತಿ ರಶ್ಮಿ ಕನಪಪ್ಪ ಜೋಕುಲ ನಾಡು ರಶ್ಮಿ ಕನ ತೀರಿರ್ತಲೆ ಕೆಮ್ಮಣ್ಬೋದು ಬತ್ತ ಮಸ್ತ್ ಜನ ಮಸ್ತ್ ಒಂಜಿ ಇನ್ನು ಫಸ್ಟ್ ಟೈಮ್ ಎಂಕಲೆಗ್ ಕೆಮ್ಮಣ್ದ ರಥ ತೂವರ ತಿಕ್ಕಿನಿ ಭಾರಿ ಜನ ಇತ್ತೇರು ಅಂಚನೆ ರಥೋತ್ಸವ ಆದ್ ಪಿದಾಡಿಯ ವನಸಗ್ ರಶ್ ಇತ್ತಲು ವನಸಗ್ ಪೂರ ಉಂತುದುಜ ವನಸಗ್ ಉಂಟರೆಗ್ ಕ್ಯೂಲ ಆತ ಇತ್ತಲು ಅಂಚ ಇಲ್ಲಡಿತ್ತನು ವನಸ್ ಪೂರ ಮಲ್ದಿನ ಉಪ್ಪು ಕೈ ಪೂರ ಅಂಚ ಇಲ್ಲ ಬತ್ತದಿರ ಉನ್ಕ ಬಂದಿಂದ ಕ್ಯೂ ಉಂತರೆಲ್ಲ ಸಾಧ್ಯ ಇಜ್ಜಿಂದು ಅಂಚ ಈ ಒಂಜಿ ಶಾರ್ಟ್ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತುಂದಲ್ಲೆ ಎನ್ನ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಎನ್ನ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.